Bye, manpule. Bye, manpule. Bye. Tawang balledi. Aver. ये पूरा आय मंतर निकल. beans manna gottidda Hi Mategla, welcome back to my channel. Tele uncle walking pondilla bayyanaga. Tole onjege college ge raje, onjeki ni bere ge raje. Anja onji tikkideru onji partners. ಅಲೆ ಕೊರ್ತಿ ಪರೀಕ್ಷೆಗೆ ಅಲ್ಲಿ ಎಕ್ಸಾಮ್ಗೆ ಓದನತ್ತದು ಎಂಕುಲು ವಾಕಿಂಗ್ ಪೋನಾಗ ಒಂಜಿ ಎಂಕನೊಂಜಿ ಎಲ್ಯ ವ್ಲಾಗ್ ಒಕ್ಕಡೆ ಜಸ್ಟ್ ಒಂಜಿ ವಾಕಿಂಗ್ ಎಡ್ಡೆ ಮುಲ್ತು ಪ್ಲೇಸ್ ಪೂರ ಒಂಜಿ ನವಿಲ್ ಮಾತ ಉಂಡು ಮುಲ್ಪ ಟಿಕ್ಕುಜರತೆ ಏರ್ಲ ಅಂಚ ಮುಕ್ಕುಲು ಜೋಕ್ಲೆಗ್ ರಜೆ ಕೋಕ ಬಂದು ಪೋಯಿನಿ ನಡಕ ಎಂಕನೊಂಜಿ ಎಲ್ಯ ವ್ಲಾಗ್ ಅಲ್ಲಲ್ಲ ಪುನಿ ನಾನು ತುಲೆ ಕಟ್ಟಣ ಇಲ್ಲಿ ಮೂಲೆ ಕಟ್ಟೋಡಿಯ ಸೂಪರ್ ಉಂಡದ ಪ್ಲೇಸ್ ಅಲ್ಲ ಅಲ್ಪ ಬ್ಲಾಕ್ ಉಪ್ಪುನ ತಪ್ಪಗ ಬಿಟ್ಟೆ ತುಲೆಗೆ ಕಿನ್ನಿ ಕಿನ್ನಿ ಆಯ್ ಮನ್ಪ್ಲೆ ಕಿನ್ನಿ ಏ ಪೂರ ಆಯ್ ಮಂತಾರೆ ನಿಕುಲು ಆಯ್ ಮನ್ಪ್ಲೆ ಮಾರಿ ಎನ್ನ ಫ್ರೆಂಡ್ಸ್ಗೆಲ್ಲ ಹಾಯ್ ಪನ್ ಎನ ಶುರುಕ್ಕೆ ತೂತಾರತೆ ನಿಕುಲು ನೀನ ತೂತೆ ನಿನ್ನ ಮುಸುಂಟುನು ತೂತುನು ಪೋ ಹೊಸತ್ತಲ್ಲ ಹೊಸತ್ತಾಗ್ಲಿ ನಿನ್ನ ಕೃಷ್ಣ ವೇಷದ ಶೂಟ್ ಮನ್ನಿನ ಫೋಟೋ ಶೂಟ್ ಮನ್ನಿನ ಅವಲೆ ಅವು ತೋಡು ಸ್ವಲ್ಪ ಬರೀಟ್ ಈಗ ನೀರಟ್ಟವನ ಬರು ನೀವು ನಲ್ಟು ಗುಂಡಿಪ್ಪು ನಿನ್ ಗೊತ್ತಾವನ್ ಬಲ್ಲೆಡು ಕಿರ್ಮುಂಡಿಯವು ಸೋನಿತ ಕೈ ಕಿರ್ಮುಂಡ ದೇವತ ದೇವ್ ದೇವ್ದ ಕಿರ್ಮುಂಡು ವಾ ಅಸಲೆ ಪ್ಯಾರೆಟು ಬಲ್ತುಂಡಿಯ ಏತು ನಿಕ್ಲಿಗೆ ಪಿಕಾಕ್ ತೋಷ್ ಪಂಡೆ ತೂಲೆ ನೆಟ್ಟೆ ಬತ್ತನ ಏತು ಚೋನಿ ಏತು ಸೋಕಿಯ ಬಾರಿ ಶೋಕದ ಪ್ಲೇಸ್ ಉಂದು ಏರೆಗಲ ಬೋಡಂಡ ಸೈಡ್ ಗೊತ್ತಲ್ಲ ನಾನು ಕೊರ್ಪೆ ಕಮ್ಮಿಗೆ ಅಂದು ಗೊತ್ತು ಜಾ ಯಾನ್ ಮಕ್ಳಿಗೆ ತೋಷ್ ಬೇರ್ಲೆ ತೊಂಬತ್ತೀನಿ ನನ್ನ ಮೂಲ ಜಾಗ ಉಂಡು ಸ್ವಲ್ಪ ಒಂದು ರಡ್ಡೆ ಎಕ್ಕರೆ ಉಂಡು ಆಪ್ಲು ಓಡೆ ಬೈದೀನಿ ಇರು ಒಯ್ ಅಪ್ಪು ಅಪ್ಪು ತೂಲಗೆ ಸೋಕಾಪುಣದ ಗಾಳಿಗೆ ಪೋನಾಗಲಿಗೆ ಗಾಡಿ ಪುರ ಪೋನಾಗ ಹೊರನ್ನಿ ಓಡಿ ಉಂಡು ನಾಯಿ ಉಂಡಲ್ಪ ಬೀನ್ಸ್ ಎಂಜಿನ ಬೀನ್ಸ್ ಮನ್ನ ಗೊತ್ತಿದ್ದ ಇಜ್ಜು ಗೊತ್ತು ದಾದ ಇಂಚ ಉಪ್ಪುಂಡತೆ ಐತಲ್ಲ ಇರ್ಲಿ ಇಂಚ ತೊಲೆ ಬೀನ್ಸ್ ಉಪ್ಪು ಪಲ್ಲ ಬಿತ್ತು ಕದಿಪು ಮಲ್ಪು ತಿನ್ನೋಲಿ I wanted the most beautiful thing in the world. I found it. Dada. It is the world. Dada. Nindu gaadi baat. Oh. A for apple. That's what I'm saying.
ಲೇ ತೂಲೆ ಎಂಗ ನಾವು ಪೋಂಡು ಇಂಚಿರು ಪೋಯಿರಾಪುಂಡ ಮೀನು ತೋಡು ಅಂದು ಪತ್ತು ಬೀನ್ಸ್ ತಿನ್ನಿ ಎಲ್ಲೆಲ್ಲ ಪಾಡು ಎಲ್ಲಿ ಉಂಟು ಅವು ಪುರ ತಿನ್ ಪೂಜಿಯ ಡುಂಗು ಡುಂಗಿ ಅಂಚ ಅವನಿಗೆ ಬಾರಿ ಮಲ್ಲ ಮೀನು ಉಪ್ಪುನತಲ್ಲ ಎಲ್ಲಿ ಎಲ್ಲಿ ಇಟ್ಟು ಉಪ್ಪುನ ತೋಜುನ್ ಲೆಜ್ಜಿ ಕಣ್ಣಗಲ తీయనా ಐಟೆ ತುಲ ನೀರಿಡು ತುಲ ಮೊಬೈಲ್ ತೋಜ್ ದಾದಾ ಪುರಿ ತಿನ್ನವೇನು ಸೂಪರ್ ಆಪ್ ಬಕ್ the nature of sunflower. ಅವೇರು ಪಂದು ಕೊಡ್ತೀನಿ ನಿಕ್ ಅಜ್ಜಿ ಅವು ಪೂರ ನಿಕ್ಕೆ ಗೊತ್ತ ವೇಸ್ಟ್ ಮಂತದ ಅವೇರ್ಲ ಕೊನ್ಪೇರು ಗೊತ್ತು ದೇವರಿಗೆ ಪ್ರದಿಯಾರೆ ಗಟ್ಟಿ ಬತ್ತನು मारे कुत्ता पिज़्ज़ा पाचन सो सूपर प्लेस आने टाइम आई जिंकलिगे लेट आतन पोनाग फस्ट दुंपर बरोंदित्तद लाक्डौन कोरोना टाइम लाक्डौन उಪ್ಪುನಾಗ ಡೈಲಿ ಎಂಗನ ಹೋಗಿತ್ತು ಮುಲ್ಪ ಬಕ ಗ್ರೌಂಡ್ ಪುರ ಗೊಬ್ಬೊಂದಿತ್ತೈತೆ ಆ ಗ್ರೌಂಡ್ ಪುರ ಇಲ್ಲ ಅದು ಜಾಗೆ ಇಜ್ಜಿತ್ತು ಅಲ್ಲ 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 ಚಿತ್ತ ಬ್ಲ್ಯಾಕ್ ಟೈಗರ್ ಅತ್ತ ವಾಕಿಂಗ್ ಮಾಡಿ ಅಲ್ಲಿ ಜಿಮ್ ಎತ್ತಿಗೆ ಚಿನ್ನೊಂದಿರ್ಬೋದು ಚಿನ್ನೊಂದು ಎರಗತ್ತಿನಿತ್ತೆ ಅದೊಂದು ಪಾಸ್ಪೋರ್ಟ್ ಪಾಸ್ಪೋರ್ಟ್ ನಾಯಿದ ಪಾಸ್ಪೋರ್ಟ್ಗೆ ನಾಯಿದ ಓ ಡಾಕ್ಟರ್ ವಿಜಯ್ ಟಾಟಾ ಸೋಕುಡ್ ಪೋಪೆ ಗೊತ್ತು ನಾಳೆ ನಾಯಿ ಪಾತ್ರ
ಚಿನ್ನು ತಾಟ ಅನ್ಪ್ಲೆ ಇದೀತ ವಿಡಿಯೋನು ಎಂಡ್ ಮಂತೊಂದಲ್ಲ ಎಂಕಲು ಎಂಕುಲು ವ್ಲಾಗ್ ಎಂಕನ ಆಯ್ತು ಇಟ್ಲ ಅಲ್ಲೇ ಚಿನ್ನು ಬಾಯ್ ಮಂಪ್ಲೆ ಬಾಯ್ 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 Bye. ಬಾಯ್ ಬಾಯ್ Good night. ತಾಟ ಅನ್ಪ್ಲೆ ಪು ಅಪ್ಪ ತಾಟ ಅನ್ಪ್ಲೆ